ಹಲೋ ನಮಸ್ತೆ ಗರವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆಯ್ತಂದು 8:15 ಕಾಲು ಕಮ್ಮಿ ಹೊರಮ ಒಂದು ಬರ್ತಾನೆ. ಸೊ ಗಹನನು ಸ್ಕೂಲಿಗೂ ಬಿಡ್ರೆ పోందులే ತುಲಿ ಬ್ಯಾಕ್ ಸೈಡ್ ಏತ್ ಲಾಯ್ಕದ ವೆದರ್ ತುಲಿ ವಾ ಸೂಪರ್ ತೋಚುಂದುಂಡು. ಬೆಜ್ಜಕ್ಕೆರು ತುಲಿಗೆ ಬ್ಯಾಕ್ ಸೈಡ್ ಒಬ್ಬೋ ದೇವರೇ ಅರ್ಥರ್ಥ ಸಾಕಾಪುಂಡೆ ಸೊ ಇನ್ನು ಶನಿವಾರ ಅಂಚಾದ ಕಾಂಡಿನಿ ಬ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಗಂಜಿಗೆ ಸೂಬತ್ತಾದ ಬತ್ತೆ, ನುಪ್ಪು ನೀರ್ದಿದ್ದು ಬತ್ತೆ, ಬೊಕ್ಕ ವಾಷಿಂಗ್ ಮಿಷಿನ್ಗೆ ಕುಂಟು ಬಾರ್ದು ಬತ್ತೆ. ಸೊ ತೂಗ ಹಿರಿತ ಬ್ಲಾಗ್ ಎಂಚ ಬೊಪ್ಪುಂಡು ಬಂದು ಅಣ್ಣ ದಾರಿ ಇಂಚಿ ಆಯ್ನಿ ಚಪ್ಪಲ್ ಬಾಡ್ರೆಲ್ಲ ಆ ಶೂ ತುಲೆ ಸತ್ಯ ಏತು ಸೋಕು ಒಚ್ಚಿ ಕೂರ್ನಲ್ಲುಂಡತ್ತೆ ಅಡೆ ಪೋನಾಗ ಶೂ ಕಪ್ಪು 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 ಕಪ್ಪಾಪು ಅಲ್ಲ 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 ಸರಿ ಪೋ ಪುಣ್ಯಾತ್ಮ ఒక బౌల్ పనువేరు మ్యామ్ నాకు నిగ్లంజి సాక్స్లు అర్దుజారు షూలు అర్దుజారు అంత అక్కడ ಬರ್ಪುನ ಸೀನ್ నేను ಕಡಪುಡುವೆನು ವೀಡಿಯೋ ಮಲ್ತದ ಉಂಟು ಕಡಪುಡುವೆನೆ ಅಂಚನೆ ಕಡಪುಡುವೆನು ನೇ ಪ್ಯಾಂಟ್ ತುಲೆ ಇತ್ತೆ ನಿಂದು ಪ್ಯಾಂಟದ ಏನದ ಆಲತ್ತು ಸ್ಟಾಪ್ ದ ಕಾರ್. ಹೋಂಡಾ ಸಾರ್ಗೆ ಅವು ತೌತೆ ಬದನೆ ಒಂಜಿ ತೌತೆ ಒಂಜಿ ಬದನೆ ನೂರ್ಗೆ ತೊಂಡೆ. ಈಗ ನಾವು ಮೀನು ತರ್ಲಿಕ್ಕೆ ಹೋಗುವ. ಎಂತ ತೊಳಿ ನೋಡುವ ಮೀನು ಎಂತ ಉಂಟು ಅಂತೇಳಿ. ಮೀನು ಕಚ್ಚಿ ಪಿಚ್ಚಿ ಮೀನು ಫ್ರೈ ತೌತೆ ಬದನೆ ನೂರ್ಗೆ ಸಾರು ಉಳ್ಳೇರ ಮರ ಮೀನು ಕಬ್ಬಲು ಅದು ಬೇಯಿಸಿದ್ದೀರ. ಓ ರಾಸಿಗಟ್ಟೆಲ್ಲ ಜನ ಪೆಟ್ರೋಲ್ ನಮ್ದು ಇಡ್ಪ ಆ ಸೈಡ್ಗೆ ಎಟ್ಟೆ ಫ್ರೆಶ್ ಮೀನು ಬರ್ಬೋದು. ಸೊ ಅಂಚ ನಮ್ಮ ಬೈದ ಇತ್ತೆ ಅವಳು ಖಾಲಿ ಮಲ್ತೊಂದುಲ್ಲೇರಲ್ಲಿ. ಓ ಮಸ್ತ್ ಮಸ್ತ್ ಮೀನು ಬೈದನು. ಓ ಜಂಜುಂಡು ಮಲ್ಲ ಮಲ್ಲ ನೋಡುವ. ನಂಗೆ ನಂಗೆ ಗೇತಿ ನಂಗೆ ಕೊರ್ಲೆ ಥ್ಯಾಂಕ್ ಯು ತುಲಿತ್ಲಾಯ್ಕೊಂಡು ದಾದಾ ಓಕೆ ಮೀನಿಗೆ ತೊಂಡ ಲಾಯ್ಕ್ ಫ್ರೆಶ್ ಮೀನು ಬರ್ಕೊಂಡು 100 ರೂಪಾಯಿದ ಎಂಕು ನಂಗೆ ದಿಕ್ಕಿನ ಬಾರಿ ಖುಷಿ ಅಂಡೆ ಇತ್ತ ತರಕಾರಿ ಅವಲಿ ಒರಿವು ಅಂದ್ರೆ ನಂಗೆ ದಿಕ್ಕಿನ ಹೆಂಗೆ ನಂಗೆ 100 ರೂಪಾಯಿದ ನಂಗೆ ತೊಂಡೆ ಕಿಲೋಕ್ಕೆ 200ಗೆ 100 ರೂಪಾಯಿದ ನಂಗೆ 150 ಜಂಜಿಗೆ ತೊನಿ ನಾನು ಬೈಯಾಗ ಗಾಡಿ ಬಂದು ಬೈಯಾಗ ಮಲ್ಪುಗ ಅಂದ ಗೀ ರೋಸ್ಟ್ ಮೇ ಮಲ್ಪುಗ ಬಂದ ದೆಂಜಿದ ಗೊತ್ತುಜ್ಜಿ ಎಲ್ಲ ಸುತ್ತ ಎನ್ನ ಗಂಡನಿಗೆ ಆ ದೆಂಜಿದ ಆ ಸಾರೇ ಅವಳು ಅರೆಗವೇ ಸಾರಿ ಇಷ್ಟ ಆಗ್ತೀನಿ ಅವ್ರಿಗೂ ಏನೇ ತೋನಿಲ್ಲೇರಿ ಅಂಚ ಬೈಯಾಗ ಮಲ್ಪುಗ ಅಂದ ದೆಂಜಿ ನಮ್ಮ ಮಲ್ಪುಗ ಇದು ನಮ್ಮ ನಂಗೆ ಗಸಿ ఒక ಈ ತರಕಾರಿ ಉರಿನ ಮಾರೆ ಬೇಜಾರಾಣೆ ತರಕಾರಿ ಒಕ್ಕಡೆ 55 ರೂಪಾಯಿ ತರಕಾರಿ ಅಲ್ಲೇ ಜಲ್ಲೆ ಮಲ್ಪುಗ ಎಲ್ಲ ಅವು ಬೇಜಾರಾಯಿಂದ ನನಗೆ ತಚ್ಬಾವೆ ತಿಂಗಳಿಗೆ ನೂರ್ಗೆ ಅವು ನೂರ್ಗೆ ಹೆಚ್ಚುಂಟು ಅದಿಲ್ಲ ಬಂದು ತಚ್ಬಾವೆ. ಓಕೆ ಹೋಯ್ ಯಾನೇನು ಅರ್ಥ ಮೂಡ ಗೋರ್ಚಂಗ್ ಕೋಪೆ ನಡ್ತೊಂಬೋಯ್ ಮುಲ್ಪಡ್ದು ವಾಕಿಂಗ್. ಓಕೆ ಇಲ್ಲದ ರೀಚ್ ಆಯ. ಸೊ ನಮ್ಮ ಗೋಲು ಪಾಡಿದ ಮೀನು ನಂಗೆ ನಿಂತಾನು. ಸೊ 100 ರೂಪಾಯಿದ ನಂಗೊಂದು ಮಸ್ತ್ ಕೊಡ್ತಿರ್ತಲೆ 100 ರೂಪಾಯಿದ ನಂಗೆ ಪ್ಲಸ್ 150 ದಿಂಜಿಗೆ ತೊಂಡೆನು 150 ದಿಂಜಿಗೆ ತೊಂಡೆ ಏತ್ ಕೊರಿಯರು
ಕೊರಿಯರ್ 150 ಗೆಂಜಿ ಏತೆ ಬೌಲ್ ಪಾಡ್ಕನ ಬನಲೆ ಶಿಫ್ಟ್ ಮಾಡ್ಪುಗ ಏತೆ 150 ಗೆಂಜಿ 1 2 3 4 5 6 7 7 ಗೆಂಜಿ 150 ಮಲ್ಮಲ್ಲ ಸೊ ಒಂದು ಬೈಯಾಗ ದೀಪಯ್ಯನ ಸೊ ಮುಂಚಿದ ಬೈಯಾಗ ದೀಪ ನಂಗೆ ಇತ್ತೆ ಮಲ್ಪುಗ ಸೊ ನೀನು ಫ್ರಿಜ್ ಇರ್ತೀಕ ಓ ಜಾಗಿ ಜಿನ್ನಿಟ್ಟದಾದೊಂಡು ಮಾರೆ ಹಿಟ್ಟು ಕ್ಯಾಬೀಜ ನೆಟ್ಟುಪ್ಪುನು ಕ್ಯಾಬೀಜ ಮುರಿದಿದ್ದೀನಿ ನಾನು ಕ್ಯಾಬೀಜ ಬೈಯಾಗ್ತೀಕ ಒಂದು ಕ್ಯಾಬೀಜ್ ಅನ್ನ ಗೊತ್ತನೆ ಕೋಡಾಯನ ಅಂತ ಕ್ಯಾಬೀಜ ಮಲ್ತಿದ್ದೇನೆ ಸೊ ಮೂತಲೆ ಒಂದು ಆ್ಯಕ್ಚುಲಿ ಇದು ಕೋಡದ ಕ್ಯಾಬೇಜ್ ಒಕ್ಕರಿ ನನ್ನ ಫೇವ್ರೇಟ್ ಕೋಡೆ ಬೈಯಾಗ ಎಂಟ್ಲೆಗ್ ಕ್ಯಾಬೇಜ್ ಒಪ್ಪು ಕರಿ ತೆತ್ತಿ ಫ್ರೈ ಗಂಜಿ ಒಂದು ಕೋಡೆ ಫುಲ್ ಮೂರ್ದಿತ್ತೆ ಸೊ ಒಂದು ಎಲೆಗಾವು ಮಧ್ಯಾಹ್ನಾಗ ಹಂಚಾದಿಯಾನ ಏನು ಕೂಡ ಫ್ರಿಜ್ ಇರ್ತೀವಿ ಒಂದಿಲ್ಲ ಜಾಗಿಲ್ಲ ಜಾಗಿಲ್ಲ ಓಕೆ ನಾನು ನುರ್ಗೆದ ವಿಷಯ ಪಾತಿದೆ ಯಾಕಂದ್ರೆ ನುರ್ಗೆಗೆ ಒಂಜಿ ಟೈಮ್ ಕಂಡಪಟ್ಟೆ ರೇಟ್ ಕೆ ಜಿಗೆ ಎನ್ಮನುವುದದಾಗನೇ ಇತ್ತದು ಸೊ ಅವೇ ನುರ್ಗಿ ಇತ್ತಾತಿದ್ದಲಿಂದೆ ಏನು ಕುಲೆ ಪಾಪ ಅಂಗಡದ ಕುಲ್ಲ ನೀನು ಎಂಚ ಮಾರನು ಬಲ್ಲೆ ಪಾಪ ಸೊ ಏತು ಸಹ ಪೂರ ಗೊತ್ತುಂಡೆ ಯಾನು ಜಸ್ಟ್ ಒಂಜಿ ಮೀನ್ಗೆ ತಂದು ಬಂಗುಡೆ ಮೀನ್ಗೆ ತಂದು ಮೀನು ಫ್ರೈ ಮಾಡ್ತದೆ ಒಂದು ತೌತೆ ನುರ್ಗೆ ಬದನೆ ಪಾಡ್ದು ಸಾರು ಒಂದು ಗಸಿ ಮಲ್ಪುಗ ಅದೇ ನೀನು ತೂನಾಗ ಅವ್ಲು ಪೋನಾಗ ಹಿಂಗೆ ಮೀನು ತುನಾಗ ಆಸಂಡ ನಂಗು ತುನಾಗ ಆಸಂಡ ಅಪ್ರೂಪಾಗ ನಂಗೆ ಬರ್ಪುಜಿ ಬೇಗ ಪೋಂಡ ಮಾತ್ರ ಉಲಿಪ್ಪುನು ಬೊಕ್ಕ ಪೋಂಡ ಉರಿವುಜಿ ಅಂಚಾದು ಎಂಗ್ಳು ಕಾಂಡನೆ ಪೋಯತೆ ಅಂಚಾದ ಎಂಗ್ಲಿ ನಂಗೆ ದಿಕ್ಕಡು ಸೊ ಈ ತೌತೆ ಬದನೆ ನೂರ್ಗೆ ಬರಿಕ್ ದಿಕ್ಕ ಬರಿಕ್ ಪಂಡ ಎಲ್ಲ ಮಲ್ಪುಗ ಐತೆ ನಂಗದಲ್ಲ ಬೆರಕ ಬಾಡ್ರೆ ಆಪುಜಿ ಅದಕ್ಕೋಸ್ಕರ ನಂಗೆ ಗಸಿ ಮಲ್ಪುಗ ಜೆಂಜಿ ಬೈಯಾಗ ಫ್ರೈ ಮಲ್ಪುಗ ಪಂಡು ಎಂದೆ ಆ್ಯಕ್ಚುಲಿ ಸುಮಾರು ಜನ ನಿಕಲು ತರಕಾರಿ ತಿನ್ಪುಜಾರ ನಿಕಲು ತರಕಾರಿ ತಿನ್ಪುಜಾರ ಅಂತ ಮನ್ಪಾರು ಸೊ ಎಂಗುಲು ತರಕಾರಿ ತಿನ್ಪ ಬಟ್ ಏನು ಪಾಡುಜಿ ತರಕಾರಿದ ಅದು ಕೋಡೆ ಬೈಯಾಗ ಕ್ಯಾಬೇಜ್ ಉಪ್ಕಾರಿ ಮುರಣಿ ಎಂಗುಲು ಬಸಳೆ ಮಲ್ತಿತ್ತು ಹಿಂಗೆ ಮುಲ್ಪಗಾರೆ ಮಿತ್ತದಾರು ಫಿಶರ್ಸ್ ಉಲ್ಲೇರು ಎಡ್ಡೆ ಪುಂಜವಾರು ಸೊ ಆರು ಎಂಕಲ್ ಬಸಳೆ ಕೊರಿಯರು ಅಂಜದು ಬಸಳೆ ಲತ್ತದ ಬಿತ್ತು ಕಂದಕಲೆ ಲತನ್ ಬಿತ್ತು ಯಾನಿಕ್ಲೆಗೆ ಒಂದು ತೊಜ್ಪವನತ್ತು ಜಸ್ಟ್ ಬನ್ನಿ ಲತನ್ ಬಿತ್ತು ನೆತ್ತ ಒಂದು ಅರ್ಧ ಮುರಣಿ ಬಸಳೆ ಎಲ್ಲ ಲತನ್ ಬಿತ್ತಲ ಮಲ್ಬೇಕಾಜಿಪ್ಪು ಒಂದರ್ಧ ಉಂಡು ಐದೊಕ್ಕ ಲತ್ತನೆ ಯಾನೇ ಅಂಗಡಿ ಬೋದು ಲತ್ತನಿಗೆ ತೊಂದೆ ಲತ್ತನೆ ಉಪ್ಪು ಕರಿ ಮಲ್ತಿತ್ತೆ ಮುರಣಿಯೇ ಬಸಳೆದ ಕಚ್ಪುದಾನಿ ಮಧ್ಯಾಹ್ನ ಲತ್ತನೆ ಉಪ್ಪು ಕರಿ ಬೈಯಾಗ ಬಸಳೆ ಎಲ್ಲ ಪದೇಂಗಿಲ್ಲ ಸೊ ಕೋಡೆ ಬಯ್ಯ ಯಾನು ಕ್ಯಾಬೇಜ್ ಉಪ್ಪು ಕರಿ ಬೊಕ್ಕ ಸೈಡ್ ಡಿಶ್ ಇತ್ತನೆ ತೆತ್ತಿ ಫ್ರೈ ಮಲ್ತಿತ್ತೆ ಅಂಚ ಇನ್ನಿಲ್ಲ ತರಕಾರಿ ಮಲ್ಪುಗ ಸೈಡ್ ಡಿಶ್ ಒಂಜಿ ಫಿಶ್ ಫ್ರೈ ಮಲ್ಪುಗ ನೆಂದಿತ್ತೆ ಬಟ್ ಅವು ಐಜಿ ಎಲ್ಲ ತೂಕ ಸೊ ನಂಗೆ ಮಲ್ಪುಗ ಆ್ಯಕ್ಚುಲಿ ಎನ್ನ ಬಾಡಿದನೆ ಬಗ್ಗೆ ತೋರಾತಾರ ಅಂತ ಮನ್ಪರು ಮಾತಿರಲ್ಲ ಸೊ ಆ್ಯಕ್ಚುಲಿ పెద్దదాయ బొక్క తోర ఆపేరు కెలవెన్న బాడీ అని చెప్పులు ఏతు తిందుండల్ల తోర ఆపిచేరు బట్ నాన్ వెజ్ తిందుదే తోర ఆపిನಿಂದು ಪಂಡ ಸಾಧ್ಯ ಇಜ್ಜಿ ತುಲೆ ಏನೊಂಜಿ ಟಿಪ್ಸ್ ಪಾಡೋ ತುಲೆ ಆ್ಯಕ್ಚುಲಿ ಒಂದು ಕ್ಲಿಪ್ಸ್ ಮದ್ಮೆ ಹಿಡ್ದು ಬೊಕ್ಕ ಗಹನ ಪೆದ್ದಿ ಬೊಕ್ಕಲ ಯಾನು ಸಪ್ರನೇ ಇತ್ತಿತ್ತೆ ರೀಸೆಂಟ್ ಅದು ತೋರಾಯೆ ಆ್ಯಕ್ಚುಲಿ ಮದ್ಮೆ ದುಂಬು ಯಾನುಂಡತೆ 34 kg ಈತೆ ಇತ್ತೀನಿ 34 ಎಂಕುಲೊಂಜಿ ಎಂಕುಲು ಒಂಜಿ ಟೀಮ್ ಇತ್ತನೆ ಎಂಕಲ್ನ ಸ್ವಸ್ತಿಕ್ದ ಟೀಮ್ ಸೊ ಸ್ವಸ್ತಿಕ್ ನಮ್ಮ ಜಾಬು ಪೋಂದಿತ್ತ ಸ್ವಸ್ತಿಕ್ ಮೆಟೀರಿಯಲ್ ಶಾಪ್ಗೆ ಅಲ್ಪ ಡ್ರೆಸ್ ಶಾಪಲ್ಲಿ ಇತ್ತಂಗ ಸೊ ಯಾನ್ ಮೆಟೀರಿಯಲ್ದ ಶಾಪ್ ಇತ್ತೆ ಸೊ ಎಂಕುಲು ಮಾತೆಲ್ಲ ತೋರಾವಡು ಬಂದು ಏತು ಸರ್ಕಸ್ ಮಲ್ತೊಂದಿತ್ತ ಬಂದು ಎಂಕ್ಲಿಗೆ ಗೊತ್ತು ಆ್ಯಕ್ಚುಲಿ ಗೋಲಿ ಬಜ್ಜಿ ತಿಂಡ ತೋರಾಪೇರು ದಯಪಂಡ ಆಯಿಲ್ ಅಂಶತೆ ಸೊ ಅಂಚದು ಎಂಕುಲು ಡೈಲಿ ಗೋಲಿ ಬಜ್ಜಿ ತಿನ್ನೊಂದಿತ್ತ ತೋರಾವಡು ಬಂದು
ಸೊ 1 kg ಒಂಜಿ 45 kg ಆಂಡಲ ವಾ ಖುಷಿ ಶೇ ಅವು ಪಂಡ್ರೆ ತೀರುದು ಯಾತ್ ಖುಷಿ ಒಂಜಿ ವೆಯ್ಟ್ ಗೇನ್ ಆನಾಗ. ಬಟ್ ಬೊಕ್ಕ ಬೈಯಾಗ ಎಂಕುಲು ಬಸ್ ಜಪ್ಪುನಾಗ ಟೆಂಪೋ ಜಪ್ಪುನಾಗ ಒಂಜಿ ಶಾಪ್ ಇತ್ತಂಡು ಅವ್ಲು ಎಂಕುಲು ಮೂಜಿ ತೆತ್ತಿ ತಿನ್ನೊಂದಿತ್ತೆ. ಯಾನ್ ಪರ್ಸ್ನಲಿ ಮೂಜಿ ತೆತ್ತಿ ತಿನ್ನೊಂದಿತ್ತೆ. ಅವು ಕಟ್ ಮಲ್ತದು ಐಕ್ ಮುಂಚಿ ತೋಡಿ ಉಪ್ಪು ಪೆಪ್ಪರ್ ಪಾಡ್ದು ಕೊರ್ಪೇರು ಅವೇನು ಸಾರಿ ಮೂಜಿ ತೆತ್ತಿ ತಿನ್ನೊಂದಿತ್ತೆ. ಇಲ್ಲಾಗ ಸಾದಿಡ್ ಪೋನಾಗ ಇಲ್ಲಾಗ ಬನ್ನ ಮುಟ್ಟ ಮೂಜಿ ತೆತ್ತಿ ಖಾಲಿ ಆಗುದಿತ್ತೆ ನೆನ್ನ ಆತ್ ತಿಂತಿನಲ್ ನಲ್ಪಾಡ್ದ ಮಿತ್ತೆ ಬೋಪುಜಿ ಮದುವೆ ದುಂಬು ಅಂಚೆನೆ ಎನ್ನ ಬೊಪ್ಪ ದಿನೋಲ ಎಂಗ್ಲೆಗ್ ಪಾರ್ಸಲ್ ಕರೊಂದಿತ್ತೇರಿ ಯಾನ್ ಮಿತ್ತೆ ಪಾರ್ಸಲ್ ತಿನ್ಪುನ ತೆಂಗು ದುಮ್ಮೂರು ತಿಂಚಲ ತಿನ್ನೊಂದೇ ಬೈದಿನಿ ಪಂಡ ಎಂಗ್ಲ ಬೊಪ್ಪ ಎಂಗ್ಲೆಗ್ ಬಂಜಿಗೋಸ್ಕರ ಈನೆಲ್ಲ ಕಮ್ಮಿ ಮಲ್ತಿಜೆಡ್ ಎಂಗ್ಲೆಗ್ ಅವಳು ಮೀನಿ ಏತ್ ಬಗೆತ ಮೂಲೆ ಬಂಗುಡೆ ಬೂತಾಯಿ ಮಾತ್ರ ಉಪ್ಪುನು. ಬಟ್ ಅವಳು ಎನ್ನ ಬೊಪ್ಪ ತೊರಕೆ ತಾಟೆ ಬೊಕ್ಕ ಏನ ಮೆಲ್ಗ್ ಸುಮಾರು ಮಲ್ಲ ಮೀನು ಕರೊಂದಿತ್ತೇರಿ ಎಂಕುಲು ಏತ್ ಮೀನು ತಿಂತಿನ ಹಾಕುಲು ಎಂಕುಲು ಅಪಗ ತೋರ ಒಂದಿನ ಅಲ್ಲಿ ಇತ್ತೆ ತೋರ ಇನಿ ಪಂಡ ಮೂಲು ಎನ್ನ ಹಸ್ಬೆಂಡ್ ಎನ್ನ ರಾಣಿ ಲಾಕ ತೂಪೇರು ಅಂಚಾದ್ ಆಟೋಮೆಟಿಕಲಿ ನೆಮ್ ಮನಸ್ಸು ಖುಷಿ ಇತ್ತಂದಲ್ಲ ವೆಯ್ಟ್ ಗೇನ್ ಹಾಕೊಂಡು ಅವು ಒಂಜಿ ಮೇನ್. ಬೊಕ್ಕ ಪಾರ್ಸಲ್ ತಿಂದೆ ವೆಯ್ಟ್ ಗೇನ್ ಹಾಪಿನತ್ತು ಎಂಗುಲ್ ಬೋಡಾಯಿನತ್ತು ಪಾರ್ಸಲ್ ತಿಂದ ಈತ್ ಒಂತೆ ಪಾರ್ಸಲ್ ಅತ್ತೆ ಎಂಗುಲ್ ದಿನೋಲ ತಿನ್ನೋದೈತೆ ಎನ್ನ ಪಪ್ಪ ದಿನೋಲ ಎಂಗ್ಲೆ ಪಾರ್ಸಲ್ ಕಾಣ್ತಾರೆ ಕೋರಿ ಸುಕ್ಕ ಕಬಾಬು ಮೀನು ಫ್ರೈ ಏನ ಬೋಡು ಏನ ಕೇಣಲ ಕಂತು ಬರೋದೈತೇರು ಅಂಚದಲತ್ತು. ಬಟ್ ಇತ್ತೆ ಯಾನ್ ಜಸ್ಟ್ ಉಪ್ಪುನ್ 55 kg ಯಾವುದಲ್ಲ ಮಲ್ಲ kg ಅತ್ತು ಆ್ಯಕ್ಚುಲಿ ಯಾನ್ ಕುದ್ದಿಯ ಅಂಚಾದ ನಿಕ್ಲೆಗವು ಮಸ್ತ್ ತೋರ ತೋಜುನು ಕುದ್ದಿಯದು ತೋರ ತೋಜುನು 55 kg ದಲ್ಲ ಮಲ್ಲ kg ಅತ್ತು ಅಂಚ ನಿಕ್ಲು kg ನಿಕ್ಲು ಏರ್ ಹೆಂಗೆ ಬ್ಯಾಡ್ ಕಮೆಂಟ್ ಮಾಡ್ತಾರ ಅಕ್ಕುಲು ನಿಕ್ಲ kgನ ಏತುಂಡು ತೂಲೆ ಬೊಕ್ಕೆ ಎನ್ನಡ ಪಾತಿರ್ಲೆ ಆ್ಯಕ್ಚುಲಿ ಯಾನ್ ಕುದ್ದಿಯಾದ ಯಾನ್ ತೋರ ತೋಜುನು ಅಂಚಾದ ಮಾತ್ರ ಓಕೆ ಬುಡ್ಕ ವಿಷಯ ಅಲ್ಲ ಆ್ಯಕ್ಚುಲಿ ತೋರ ಪಂಡಾರು ನಿಕ್ಲ ಇಕ್ಕೆ ಅನ್ನ ಕ್ಲಾರಿಟಿ ಕೊರ್ನಿ ಎಂಕ್ ಏರ್ನ ಮಿತ್ತಲ ಬೇಜಾರು ಇಚ್ಚಿದಾಯ ಪಂಡ ಅಕ್ಲ ಖುಷಿ ಅಕ್ಲ ಬಾಡಿದ ಬಗ್ಗೆ ಏಪಲ ಕಮೆಂಟ್ ಮಾಡೋಡ್ಚಿ ಇದಾಯ ಗೊತ್ತುಂಡೆ ಪಿರೌಡು ನಿಕ್ಲಲ ಜೋಕುಲು ಪೇರು ಅತ್ತು ನಿಕ್ಲೆಗ್ಲ ಒಂಜಿ ಮದ್ಮೆ ಆಪಿನ ಏರ್ಲ ಯಂಗರ್ ಇತ್ತನ ನಿಕ್ಲೆಗ್ಲ ಒಂಜಿ ಮದ್ಮೆ ಆಯರೊಂಡು ಐದು ಒಕ್ಕ ತೂಲೆ ನಿಕ್ಲೆಗ್ಲ ಏರು ಕಮೆಂಟ್ ಮಲ್ತಾರ ಹರ್ಟ್ ಅದು ಅಕ್ಲು ಖಂಡಿತ ನಿಕ್ಲೆಗ್ ಒಂಜಿದೇನು ಎಣ್ಣೆರುಂಡು ಯಾನ್ಲಾರೆಗ್ ಮಲ್ದೆ ಬಂದು ಅಂಚಾದು. ಸೊ ಯಾನ್ ಏರೆಗ್ಲ ಹರ್ಟ್ ಮಲ್ತು ಬಾತೆ ರುಚಿ ಜಸ್ಟ್ ಏನು ಕ್ಲಾರಿಟಿ ಕೊರ್ಲಿ ಎನ್ನಡ ಬೇಜಾರಾದೈತನ ಸಾರಿ. ಸೊ ನಾನು ನಮ್ಮ ಬರಪ್ಪ ನಂಗೆ ಗಸಿ ಮನ್ಕ ಆ್ಯಕ್ಚುಲಿ ಫಸ್ಟ್ ಆಫ್ ಆಲ್ ಯಾನು ಒಂದು ವಾಷಿಂಗ್ ಮಿಷಿನ್ ಗುಂಡು ಮಾಡಿದೆ ಒಕ್ಕ ಗಂಜಿ ಬೇರ್ದೈತೆ 500 ತೂದು ಬರ್ತ ನಂಗೆ ಸಾರು ಕೊದ್ದೊಂದುಂಡು ನಂಗೆ ರೆಡಿ ಆಗ್ತದೆ. ಸೊ ನಂಗೆ ಪಾಡ್ಗ ತಂಗಾಳಿಯಲ್ಲಿ ಬೆಂದೆ ಏಕಾಂತದಲ್ಲಿ ನಾನೊಂದೇ ನೆನಪು ದಿನ ಮನದಲ್ಲಿ. ಓಕೆ ಒಂದು ಕೊದ್ದಿರ್ಬೇಕ. ಓಕೆ ನಂಗೆ ಸಾರು ಕೊದ್ದಿರ್ದಿತ್ತೆ ಆ್ಯಕ್ಚುಲಿ ನಾನು ಗಸಿ ಮನ್ಪೊಡು ಉಂದೇನಿ ಎನ್ನ ಏಪಲ್ ಅಂಚೆನೆ ಸಾರು ಮಲ್ಪರ್ಬೋನಾಗ ಗಸಿ ಹಾಪಿನಿ ಗಸಿ ಮಲ್ಪರ್ಬೋನಾಗ ಸಾರು ಹಾಪಿನಿ ಉಪ್ಪಡ ನಂಗೆ ಸಾರು ಎಲ್ಲ ಕುದ್ದಿದ್ದು ಲಾಯ್ಕ್ ಹಾಕೊಂಡು ಎಲ್ಲ ಮುಟ್ಟ ಒರಿಯುಂಡ ಎಜ್ಜನ ಹೆಂಗೆ ಗೊತ್ತುಜ್ಜಿ ದಯವಂಡ ಸಾರು ಬಂಡುಂಡ ಎನ್ನ ಕಣ್ಣೆಲ್ಲ ಮಸ್ತ್ ತಿನ್ಪೇರು ಬಾಲೆಲ್ಲ ಮಸ್ತ್ ಬ್ಯಾಗ್ಲ ಸಾರು ಅಮ್ಮ ಕಚ್ಚು ಮಲ್ತಿಲ್ಲಕನೆ ಆಗ ತಿನ್ಪಿನ ಅಭ್ಯಾಸ ಉಂಡು ಎಂಕ್ಲ ದುಂಬಿತ್ತನೆ ನಮ್ಮ ಹೆಂಗೆ ಕೋರಿ ಕಚ್ಚು ಮಲ್ಪನಾಗ ರುಚಿ ಕೊರಂತೇರ ಅಂಚ ಗಹನ ಗ್ಯಾನ್ ಕಜಿ ಪಾಯ್ಲಕನೆ ಯಾರು ಆಯ್ತು ಪಾಡ್ದು ಕೊರ್ಪ ತಿನಿಯರೆ ಅಂಚ ಅವು ಅಂಚ ಖಾಲಿ ಹಾಕೊಂಡು ನಂಗೆ ಮಾತ್ರ ಉರಿಯುಂಡು ಮುರಲ್ ಅಂಚನೆ ಎಟ್ಟಿದ ಕಚ್ಚು ಮಲ್ತಿತ್ತೆ ಅನ್ಮುರಣಿ. ಸೊ ಐಟು ಎಟ್ಟಿ ಉರಿದ್ರೆ ಸಾರು ಕಾಣಿ ಅಂಚ ಓಕೆ ಉಪ್ಪು ಪೂರ ರೆಡಿ ಆತಂಡು ಉಪ್ಪು ಕಬಿಲ್ದು ಕೊರದಿಯೇ ನಾನು ದಾಲೆಜ್ಜಿ ಗಂಟೆ ಆತಂಡು 11 ಕಾಲಾಂಡು 12ವರೆಗೆ ಗಹನನ್ನು ಇದೆಲ್ಲ ತೊಂಬರ್ಪಿನಿ ಒಣಸ್ ಮಲ್ಪುನು ಮೊಕ್ಕ ಸೀದಾ ಹೇಮಕ ನಡೆಗೆ ಹೋಗ್ತೀನಿ ದಯಪಂಡ ಆಯ್ಕೆ ಡ್ಯಾನ್ಸ್ ಕ್ಲಾಸ್ ಉಂಡು 3 ಗಂಟೆಗಿನಿ ಈಚಿನ 4 ಗಂಟೆಗೆ ಇತ್ತನ 3 ಗಂಟೆಗೆ ಇತ್ತೇನೆ ಜಾಂಡವ್ರೊಂದು ಲೆಮ್ಮ ಪೋಪುಜಿಂದು ಫಸ್ಟ್ ಬಾರಿ ಇಂಟ್ರೆಸ್ಟ್ ಇತ್ತು ಡ್ಯಾನ್ಸ್ ಅಂದು ಇತ್ತಿಜ್ಜಿ ಪೋಪುಜಿಂದೆ ಬಂತೀನಿ ಅಂಚ ಹಠ ಮಲ್ತದೊಂಜಿ ಕಡಪುಡೊಂದುಲ್ಲ. ಸೊ ಅಂಚ 12 ಮುಲ್ಪ ಬರ್ಪೈತೆ ಲೆತ್ತೊಂದು ಬರ್ಪಾಯ ಅನ್ನ. ಸೊ ಒಂಜರಕ್ಕೆ ಒಣಸ್ ಮಲ್ತದ ಹೇಮಕನ ಅಂಗಡಿ ಪೋಪ ದಯಪಂಡ ಮುಜ್ಜೆತ್ತುಂಡ
ಆಯಂತೂ ಪೋರ ಕೇನುಜೆ ಎಂಕಲ ನಿದ್ರೆ ಬತ್ತನ ಎಂಕಲ ಪೋರ ಕಷ್ಟ ಆಪುನು ಅದಕ್ಕೋಸ್ಕರ ಹೇಮಕ್ಕ ನಡಿ ಪೋಪಿನ ಅವಳಿ ಒಂಚೂರು ಪಾತಿರ್ದು 3 ಗಂಟೆ ಮುಂಟ ಮಲ್ಪುನು ಕಾಯಿನ್ ಡ್ಯಾನ್ಸ್ ಕ್ಲಾಸ್ಗೆ ಬಿಡ್ಪಿ ಓಕೆ. ಹೇಮಕ್ಕ ನಡಿ ಬಂದಾಗ ಹೇಮಕ್ಕಿಜ್ಜೇರು ಹೆಂಗ್ಲು ಒಣಸಾದ್ ಪುರ ಬತ್ತ ಹಗ ನನ್ನ ಪಿದಾಡ್ಪಾದ ಪುರ ಹೇಮಕ್ಕ ದೂರ ಬೋತಿರ್ ಬಂಡ ನಮ್ಮ ಇಲ್ಲಲ್ಲ ಬೇಲೆ ಒಂದು ಅತ್ತೆ ಯಾಕಲು ಗಂಜಿ ಒಣಸ್ಮಲ್ದೇರಿಗೆ ಯಾರನ್ನ ಹಸ್ಬೆಂಡ್ ಅತ್ತೆ ಬೇಲೆ ಮಲ್ಪನು ಅಂಜ ಅದು ಅವಳು ಒಣಸ್ಮಲ್ ತೊಂದಿಲ್ಲೇರಿಗೆ ಎನ್ನಡ ಕೇಂಟೇರೆ ಕಡೆ ಹೋರಣ್ಣ ಅಂದ ಆ್ಯಕ್ಚುಲಿ ಎಂಕುಲು 6 ಪನೋಡು ದುಂಬು ಬೋದು ಬೈದ ಕೇನೋಡು ದುಂಬು ಸ್ವಲ್ಪ ಒಣಸ್ಮಲ್ ತೊಂದಿಲ್ಲೇರಿಗೆ ಎತ್ತೆ ಬರ್ಪೆ ಬಂಡೇರು ಅಪ್ಪೋ ಓಲು ಮುಟ್ರೆ ಬಲ್ಲಿ ಓಕೆ ఒక మేము డ్యాన్స్ క్లాస్కి బుర్దు యాన బొక్క దిక్కువే ముసుంటు దర్పు కలికి అంట కలుకుందాದ ವಿಚಿತ್ರ ಪ್ರಾಣಿಲಾಗ ಮಲ್ಪುನು ಬಾಯ್ ಬನ್